ಇತ್ತೆ ಮೊಲೆಲು ಬುಡ್ರೆಗ್ ಪೋತ ಪಿದಾಡ್ದ ಬಸ್ ಬರೊಂದಿಜ್ಜಿ. ಎಂತ? ಆರೆ ಇಂಕೇನೆಲ್ಲ ಪನ್ನೊಂದುಲ್ಲೇರಲ್ಲ. ಓ, ಅಲ್ಲು ಬರಾರು. ಹೇಳಿ ಹೇಳಿ, ಎಂತ ಹೇಳಿ ಹೇಳಿ, ಎಂತ ಜಾಪು ಕೂಡ ಇಟ್ಟದಲ್ಲೇ. ಹೋದ್ ವ್ಲಾಗ್ ಮರದಿ ತೆಗ್ದಿರಿ, ಇವತ್ತು ಬೇಡ ತೆಗೋಕ. ಏ ರೇಷ್ಮಾ, ಎಲ್ಲೋ ಬರ್ತಾ ಇತ್ತು. ಎಕ್ಕಡ నుంచి ಕಾತು ಕಾತು ಕೂತು ಕುಲ್ದ. ಎಂಕಲಿಗೆ ಬಸ್ ಬರ್ಪಿನ ತೋಜಪ್ಪ. ಏತ್ ಗಂಟೆಗೆ ಬರ್ಪಿಂಡು ಗೊತ್ತುಜಿ. ಯಾಕೋ ಈಗ ಮತ್ತೆ ಇದ್ರು ಈಗ. ಮೋಲರ್ತಿ ಲೊಕೇಶನ್ ತೂವರೆ ಪನ್ಪಿನ. ಗೈಸ್, ಲೊಕೇಶನ್ ಪಾಡುಕುಲು ಒಂದ ಬಸ್ ಬರ್ಪಿನ ತೋಜ್ಜಿ ಮಾತ್ರ. ಅವು ಟೆನ್ಷನ್ ಇಜ್ಜಿ, ಮೂಡ್ ಟ್ರಾಫಿಕ್ ಪೊಲೀಸ್ ಇತ್ತೇರು ಈತನೇಟ. ಅರೆಡ ಪಾತೆರೋಂಡು, ಅರೆಡ ಪಾತೆರೋಂದು ಕುಲು ಒಂದೇರು ನೆಕ್ಕುಲು ಪುರ. ಓಯ್ ತುಲೆಂಚೆ. ಪೂಜು ಈಗ ಪಕ್ಕ ಬಂತು ರೇಷ್ಮಾ. ಅಲ್ದ. ರೇಷ್ಮಾ, ರೇಷ್ಮಾ ಅಲ್ದ. ಇವಳು ಅಳ್ತಿದ್ದಾಳೆ ಗೈಸ್. ಅಲ್ಬೇಡ ವೈಷ್ಣವಿ, ಬರ್ತದೆ ಬಸ್. ಹಾ, ಇತ್ತ ಇತ್ತ ಪಕ್ಕ ಬರ್ತದೆ. ಸಿಕ್ಕತ್ತ ಫೋನ್ ಮಲ್ಪು. ಹಾ, ಮಲ್ಪ. ಮೊನ್ನೆ ಎರ್ರಾಗಿತ್ತಲ್ಲ, ರೆಡಿ ಆತಲ್ಲ ಗೈಸ್. ಇಲ್ಲ. ಮಲ್ಪ ಮಲ್ಪು, ಪತ್ತೆರ್ ಪತ್ತೆರ್, ಬೇಕಾ ಬೇಕಾ. ಮುಂಚಿನ ಪತ್ತೆರಂಚು. ಇನ್ನು ಎಷ್ಟು ನಿಮಿಷ ಹೇಳಿ? ಅವು 8:30 ಆಯ್ತು. 8:30 ಮತ್ತು 9:15 ಆಗ್ತಾ ಬಂತಲ್ಲ ಸರ್. ಇನ್ನು ನಿಲ್ಲಿಕ್ಕೂ ಸರಿ ಆಗುದಿಲ್ಲ ಈಗ. ಎಲ್ಲಿದ್ರು ಅಂದ್ರ? ಕೆನರಾ ಬ್ಯಾಂಕ್ ಅಂಬ್ರಿ. ಯಾವ ಕೆನರಾ ಬ್ಯಾಂಕ್? ಅಲ್ದಾ? ಅವ್ನು ಸೊಡ್ಡಿಗೆ ಹಾಕ, ಸುಮ್ಮನೆ ಹೇಳು. ಇತ್ತ ಬತ್ತುಂಡು ಗಾಡಿ. ಬಂದ್ ಮಲ್ಪು. ಬಾಯ್ ಬಾಯ್ ವೈಶವ್, ಹ್ಯಾಪಿ ಜರ್ನಿ. ಹೇ ಗಾಯ್ಸ್, ಫ್ರೆಂಡನ್ನು ಬುಡ್ದು ಬತ್ತ. ಫ್ರೆಂಡನ್ನು ಬುಡ್ದು ಬತ್ತದು ಒಂಚೂರು ಫೇಸ್ ವಾಶ್ ಮತ್ತು ಮಲ್ತೊಂದು ಅಂಚನೆ ಬತ್ತಾತ್ತೆ. ಯಾನ ಇನ್ನೇನಕ್ಕೆ ವೀಡಿಯೋ ಮಲ್ತೀನಿ ಪಂಡ, ನಿಗ್ಲಿಗಿಂಚಿನ ತೋಜಾರ್ ಗೈಸ್. ಯಾನ್ ಫನ್ನಿಯನ್ನು ಮತ್ತು ಇಂಚಿನ ತೋಜೋಡು, ಐಕೋಸ್ಕರ ಬರ್ತೀನಿ ನಾನು. ವೆಯ್ಟ್, ಒಂದು ನಿಮಿಷ. ಒಂದು ಫೇಸ್ ವಾಶ್ ಆಗ್ಬೇಕ, ಡೈಲಿ ರುಟೀನ್ ಅನ್ನ. ವ್ಯಾಸ್ಲಿನ್ ಪೂಜೊಂದು ಮಾತ ಒಂದು ಇನಿ ಯಾನ್ ಲಿಪ್ಪಿಗೆ ವ್ಯಾಸ್ಲಿನೇ ಪೂಜೊಂದಿಲ್ಲ. ಫೇಸಿಗ್ಲ ವ್ಯಾಸ್ಲಿನ್, ಲಿಪ್ಪಿಗ್ಲ ವ್ಯಾಸ್ಲಿನ್ ಗರ್. ಹಾಂ, ಸರಿ, ಇತ್ತೆ ಪನ್ಪೆ. ಎನ್ನ ಫ್ರೆಂಡು ಮೊರನಿ ಊರುಡ್ದು ಬತ್ತಲವೆ, ಆವಾಗ ಇನ್ನು ಅಮ್ಮ ದಾದನಂಚಿ ಕರ್ ಕರ್ದು ಕಡಬು ಇತ್ತೆರ್. ಐತೊಟ್ಟುಡು ಅಮ್ಮ ಪಂದಿತ್ತೆರ್ ಮೋಸ್ಟ್ಲಿ ಅಲೆಗ್ ತಿಂಡಿ ದಾದನ ಕಡಬುಡು ನೋಡು. ಎನ್ನ ಮೆಗ್ಯೆ ಎಂಚ ತಿಂಗ್ ಮನ್ಪೆ ಬನ್ನಗ, ಇತ್ತೆ ಒಂಜಿ ಏರಾಂಡಲ ಪನ್ಪಿನಿ ಯಾನ್. ಒಂಜಿ ಅಣ್ಣೆ ಆವಡ್ ಮೆಗ್ಯೆ ಆವಡ್ ಎಂಚ ಪಂಡ, ಅಗಲ್ನ ಮೋಕೆ ಏಪಲ ನಮಕ್ ಇಂಚ ಡೈರೆಕ್ಟ್ ಆದ್ ತೋಜುಜಿ. ಒಂಜಿ ಒವ್ವಾಂಡ ಒಂಜಿ ರೀತಿಡ್ ತೋಪೆರ್. ಅಕ್ಲ್ ಎಂಕ್ಲೆನ್ ವಾ ಟೈಪ್ ಟ್ರೀಟ್ ಮಂತೊಂದುಲ್ಲೆರ್, ಮೆಗ್ದಿ ಲೆಕ್ಕನ ಬಲ್ದಿ ಲೆಕ್ಕನ ಅತ್ತ್ ಬಾಲೆದ ಲೆಕ್ಕ ಟ್ರೀಟ್ ಮಲ್ಪೆರ್, ಎಂಚ ಗೊತ್ತುಂಡು ಪನ್ನಗ, ಎಂಕೊಂದು ತೂನಗ ಎನ್ನುನಿ ಬೇತೆ ಬೊಕ್ಕ ತಿಂಡಿ ಕಡವೆ ಕಡವುದೆಗೆ ಅಂಡ ಎಂಕ್ ಒಂಥರ ಫನ್ನಿ ಎನ್ನಿಂದ. ಮಾರ್ಷ್ಮೆಲೋ ಜೋಕುಲು ತಿನ್ಪಿನ. ಯಾನ್ ಏಪಲ ಬೇಕ್ರಿ ಪೋಯಿನಪಗ ಇಂಚನೆ ತೂವೊಂದು ಮಾತ ಉಂತೊಂದಿತ್ತನ. ಆಮೇಲೆ ಕ್ಯೂಟ್ ಉಂಡು ಮಾತ್ರ ಮಾರ್ಷ್ಮೆಲೋ. ಐಕ್ ಸಡನ್ ದಾಯೆಗ್ ನೆನಪು ಗೊತ್ತಿಜ್ಜಿ, ಉಂದೆನ್ ಕೊರ್ದು ಕಡಪುಡ್ದು ಎಂಕ್ ಒಂಥರ. ಉಂದೆನ್ ತೂನಗ ಬಾಲೆ ಬಾಲೆದ ಲೆಕ್ಕ ಫೀಲ್ ಆಪುಂಡು ಎಂಕ್. ಐತೊಟ್ಟುಗು ಪಾಚ್. Thank you ಅನ್ನು. ಈ ಕರವುತ್ತಿನ ಮುಳ್ಳು ರೀಚ್ ಆಗ್ತದೆ. ಲವ್ you ಮಾ, ಲವ್ you. Bye, good night. ಒಂದು ಇದು ಒಂದು ತೋಜೋಡಿತ್ತು ನಿಂಗೆ, ಐಕ್ಕೋಸ್ಕರ ನಿಮಗೆ ವೀಡಿಯೋ ಮಾಡ್ತೀನಿ. ಅನ್ನ ಫೋನ್ಲ ಸಪೋರ್ಟ್ ಮಂತೊಂದಿಜ್ಜಿ ಅನ್ನ ವೀಡಿಯೋಸ್ ಮಾತ. ಮಸ್ತ್ ಮಸ್ತ್ ಲಾಂಗ್ ವೀಡಿಯೋಸ್ ಎಲ್ಲ ಮಂತರ ಒಂದಿಜ್ಜಿ. ಎಡಿಟ್ ಮನ್ಪನಗ ಹ್ಯಾಂಗ್ ಆವೊಂದುಂಡು, ಫುಲ್ ಹ್ಯಾಂಗ್ ಆವೊಂದುಂಡು. ಅಂಚ ಯಾನ್ ತೂಪೆ. ಈ ಸಂಡೆದ ವೀಡಿಯೋನ ಅಪ್ಲೋಡ್ ಮಂತಿಜ್ಜಾಂಡ್ ಬೇಗಡೆ. ಅವೆನ್ ಹಾಫ್ ಹಾಫ್ ಮಂತ್ ಪಾಡ್ಂಡ ಅಂಚನೆ ದೀತೆನ್. ಅವೆನ್ ಅವೇನೆ ಎಡಿಟ್ ಮಂತ್ ಪಾಡೊಡು. ಉಂದೆನ್ ಏಪ ಪಾಡ್ವೆ ಗೊತ್ತಿಜ್ಜಿ. ಉಂದು ಪಾಡ್ನಗ ನನೊಂಜಿ ವಾರ ಆವದಾನೆ ಮೋಸ್ಟ್ಲಿ. ಉಂದೆನ್ ಪಂಡ್ರೆಗೋಸ್ಕರ ಬತ್ತೀನಿ. ಆಂಡ್ ನನ ಎಂಕುಲು ಫುಲ್ ವನಸ್ ಮಾತ ಮಲ್ಪುನು ಪೂರ ಸೆಟ್ ಆಂಡ್. ಜೆಪ್ಪರೆಗ್ ಸೆಟ್ ಆತೀನಿ. ನನ ವನಸ್ ಮನ್ಪಿನಿ. ಎಂಕಲ್ನ ಡೈಲಿ ಪಂತೈತೆ ಪೇರ್ ಪಾಡ್ದು ದಾದ ಮಾತ ಉಂಡು ಪೂರ ಮಂತೊಂದು ಬೊಕ್ಕ ಜೋಪುನು. Bye, good night. Good night Anu, love you.